ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಕಪ್ಪು ತೇವದ ಒಂಜಿ ಪುಳಿ ಮುಂಚಿ. ಕಪ್ಪು ತೇವು ಒಂದು ನಾರ್ದೇವಿನ ಚಪ್ಪು. ಕಪ್ಪು ತೇವಿನ ಚಪ್ಪು ಮೇಲೆ ಇಂಚ ಕಟ್ ಹಾಕ್ಬೋದು. ಇಂಚ ಚೌಂಡೆಪ್ಪೋದು ಒಂದು ಪೆದ್ಮೇದಿಗೆ ಮಸ್ತ್ ಎಡ್ಡೆ ಪಂಡ ಮಸ್ತ್ ಎಡ್ಡೆ ಪೆದ್ದದು ಮೂಜಿ ದಿನಾಯಕ ಈ ಕಪ್ಪು ತೇವು ಗೊತ್ತೇರು ಒಂದು ದಯ ಪಂಡ ಕಂಡೆ ಪಿಲ್ಲರೆ ಪೆದ್ಮೇದಿಗೆ ಪೆದ್ದೇಡು ಬೊಕ್ಕ ಮೂಜಿ ದಿನ ಹಿಡ್ದು ಕಪ್ಪು ಕಾಲಜಿಡ್ದ ಕಸಾಯ ಕೊರೋಡು ನಮಕ್ ಭಾರಿ ಎಡ್ಡೆ ಬೊಕ್ಕ ನಂಜಿ ಪೂರ ಪಿದೆ ಇರ್ತದೆ ನಮಕ್ ಕ್ಲೀನ್ ಹಾಕು ಬಂಜಿ ಪೂರ ಬೊಕ್ಕ ಕಾಲಜಿಡ್ದ ಕಸಾಯ ಪಂಡ ಒಂದು ಪೆದ್ದದು ಮೂಜಿ ದಿನಾಯಕ ಒಂದು ಮಸ್ತ್ ಎಡ್ಡೆಂದು ಪೆದ್ಮೇದಿಗೆ ಇಂದಿತ್ತು ನಮ್ಮ ಕಟ್ಟ ಅನ್ಪುಗ ಒಂಜಿ ಕಡಾಯಿದಿಕ್ಕ ಈಗ ಒಂದೇ ತಾರದನೆ ಪಾಡ್ಗ ಒಗ್ಗರ್ನೆಗ್ ಮತ್ತೆ ಒಂತ ದಾಸಿನ ಪಾಡ್ಗ ಕಡವನಾಡು ಇದಕ್ಕ ಅಂತ ಕರಿಬೇವು ಪಾಡ್ಗ ಇದಕ್ಕ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಪಾಡ್ಗ ನೀರುಳ್ಳಿ ಪಾಡ್ಗ ಇದು ಟೊಮೆಟೊ ಪಾಡು ನಮಕ್ ರುಚಿಗೋಸ್ಕರ ಪೆದ್ಮೇದಿ ಮನ್ಪುನಾಂಡ ಪುಳಿ ಮಾತ್ರ ಪಾಡುಂತ ಪುಳಿ ಇದು ಒಂಜಿ ಟಿಪ್ಸ್ ಬಂತೇನೆ ಇಟ್ಲೆಗೆ ನಮ್ಮ ಕಾರ್ ಜೋರು ಕುಡಿ ತಿನ್ಪುಣತೆ ಅಪ್ಪಗ ಜೋರು ಉರಿಯೋಣ ಓಡ್ಲ ಪಪ್ಪ ಅಂತ ನೀರಿಡು ನಮ್ಮ ಓಡೆಲ್ಲ ದೂರ ಹೋದು ಅಪ್ಪ ನಮ್ಮ ಕಾರ್ ದುಮ್ಮೆ ನಂಜಿ ತಿಂದು ದುಪ್ಪುಣು ಅಪ್ಪಗ ನಮ್ಗೆ ತಡೆಯರ ಹಾಪುದು ನಮಗೆ ದದ ಅನ್ಪುಣು ಬೆಚ್ಚ ನೀರು ಪಡ್ಗನ ಹಾಪುಣು ಅಪ್ಪಗ ನಮ್ಮ ಬತ್ತಿಲಾಗ ಕಾರ್ ದೇಕದು ಅಂತೆ ತಾರದೆಣ್ಣೆ ಪ್ಯೂರ್ ತಾರದೆಣ್ಣೆ ಕಾರ್ ಇಡೀ ತೊಡಪು ನಮಗೆ ರಪ್ಪ ಉಂಟು ಕಾರು ಉರಿನ ದಪ್ಪ ಹಾಕೊಂಡು ಬರ ಪಿಜ್ಜಿನ ಉಮ್ಮಿನ ತುಚ್ಚಿನೆಲ್ಲ ಹಂಚಿನೆ ಜೋರು ಉಮ್ಮಿನ ತುಚ್ಚಿ ದಡಿಕೆ ಹಣ್ಣಾಗ ನಮ್ಮ ತಾರದೆಣ್ಣೆ ಸರಿ ತೊಡೆಪುಡು ಓಲ್ ದಪ್ಪ ಆತು ನಲ್ಪ ಅಡಿಗೆ ಸರಿ ಉಂಟು ಸರಿ ಹಾಕು ಕ್ಲೀನ್ ಹಾಕು ದಪ್ಪ ಬರಪೋಪು ಕಾರದ ಇಟ್ಟೆ ಟೊಮೆಟೊ ಮಾಡ್ದ ಇಟ್ಟೆ ಇಟ್ಟು ನಮ್ಮ ಸೇರ್ದ ಸಾಕು ಇಟ್ಟೆ ಒಂದು ಅರ್ಧ ಲೋಟ ನೀರು ಮಾಡ್ದ ಇಟ್ಟೆ ರುಚಿಗೆ ತಕ್ಕ ಉಪ್ಪು ಒಂದು ಕಲ್ಲುಪ್ಪು ಮಸ್ತ್ ಎಡ್ಡೆಂದು ಮತ್ತೆ ಮಂಜಲ್ ಮಾಡ್ದ ಒಂಜಿ ತುಂಡು ಎಣ್ಣೆ ಬೆಲ್ಲ ಮಾಡ್ದ ಅವು ರುಚಿಗೋಸ್ಕರ ಮತ್ತೆ ಸರಿ ಮಿಕ್ಸ್ ಮಾಡ್ತದ ಮಿಕ್ಸ್ ಮಾಡ್ತದೆ ಮುಚ್ಚಳ ಮುಚ್ಚಿದ್ದು ಒಂದು ಬೇಗ ಬೇಯಿಸ್ಕೊಂಡು 5 ನಿಮಿಷ ಬೇಯೋದು ಮತ್ತೆ ಒಂಜಿ ಪದ್ರಾಡು ಮುಂಚಿ ಪಾಡ್ಗ ಮಕ್ಕ ಒಂತೆ ಕೊತ್ತಂಬರಿ ಒಂಜಿ ಸ್ಪೂನ್ ದಾತು ಅರ್ಧ ಸ್ಪೂನ್ ದಾತು ದಾಸೆಣ್ಣೆ ಅರ್ಧ ಸ್ಪೂನ್ ದಾತು ಓಮ ಅರ್ಧ ಸ್ಪೂನ್ ದಾತು ಜೀರಿಗೆ ಒಂತೆ ಪುಳಿಯ ಟೊಮೆಟೊ ಬಾರ್ದೆ ಇಂಚೊಂತೆ ಪುಳಿಯ ನಮ್ಮ ಬೆಳ್ಳುಳ್ಳಿ ನೀರುಳ್ಳಿ ಪೂರ ಒಗ್ಗರಣೆ ಪಾಡ್ದು ಅಂಚೆ ನೆಕ್ಕು ಬೊಚ್ಚಿ ನೆಕ್ಕು ಕಡೆನಾಗ ಈತೆಯವ ಮಸಾಲ 1/4 ಸ್ಪೂನ್ ದಾತು ಮಂಜಾದ ಪೊಡಿ ನೇನು ಪೂರೈತೆ ಮಿಕ್ಸಿ ಪಾಡ್ಗ ಫಸ್ಟಿಗೆ ನೀರು ಪಾಡ್ಮೇಲೆ ಗ್ರೈಂಡ್ ಮಾಡ್ತುಗ ನೆಕ್ಕಿತ್ತೆ ಅಂತೆ ನೀರು ಹೋಯ್ತುಗ ಮತ್ತೆ ಈತ ನೈಸ್ ಆಗ್ತದೆ ಮುಚ್ಚಳದ ಎಪ್ಪುಗ ಬೇಯ್ತಂದು ಮತ್ತೆ ಮಸಾಲೆ ಪಾಡುದಿಲ್ಲ ಮಿಕ್ಸಿ ತರತೆ ನೀರು ಪಾಡಬೇಕು ಒಂತೆ ಮಾಡಬೇಕು ಇತ್ತೆಂತ ಟೇಸ್ಟ್ ಮಾಡಬೇಕು ಮಸ್ತ್ ಟೇಸ್ಟೇ ಅದು ಉಪ್ಪುಂಡು ಮರಿಯಲಗು ತೇವು ಮಕ್ಕ ತೊಜಂಕ್ ನಮ್ಮಂದು ತಿನ್ನೋಡಿಗೆ ಎಡ್ಡೆಗೆ ಭಾರಿ ಎಡ್ಡೆ
ಆಡಿಡೊಂದು ದಿನ ತಿನ್ನೋಡಿ ತೇವು ಮತ್ತು ಜಂಕ್ ಪತ್ರಡ್ಯ ಪುರ ಮನ್ಪುನ ಎತ್ತಿನ ನಮ್ಮ ಇದು ಪುರ ದುಂಬುದ ಸಂಪ್ರದಾಯದ ಅಡಿಗೆ ಪುರ ಇದು ಚಾಣ್ ಮಸ್ತ್ ಟೇಸ್ಟಿ ಆಪುಂಡು ನಿಕ್ಲವರ ಟೇಸ್ಟ್ ಮನ್ಪುಲೆ ನಿಕ್ಲವರ ಮನ್ಪುಲೆ ತೂಲೆ ಬೊಕ್ಕ ಹೆಂಗೆ ಕಮೆಂಟ್ ಮನ್ಪುಲೆ ಎಂಚ ಆತಂದ ಅದ ಅಂದು ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪು ನನ್ನದೊಂದು ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಬರ್ಪೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.